ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/5/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ತಮ್ಮ ಕಲ್ಯಾಣ ಮಲ್ಪೋಡು ಪಂದಿತ್ತನ ಪ್ರತಿಯೊಂದು ಪ್ರಕಾರದ ಪ್ರತುಣ ದೀವನ್ಲೆ ಪೂಕ್ಲಾಯರ ಪವಿತ್ರೇರ್ನ ಕೈದ್ದು ಶುದ್ಧ ಭೋಜನ ಸ್ವೀಕಾರ ಮಲ್ಪಲೆ. ಪ್ರಶ್ನೆ: ನಿಕುಲು ಜೋಕುಲಿತ್ತೆ ಮುಲ್ಪನೆ ವಾ ಅಭ್ಯಾಸ ಮಲ್ಪರು ಅವು 21 ಜನ್ಮ ಮುಟ್ಟಗಲ ಉಪ್ಪುಡು. ಉತ್ತರ: ಸದಾ ತನುಮಾನಧನರ್ದು ಆರೋಗ್ಯವಂತಾಪನ ಅಭ್ಯಾಸನು ನಿಕಲು ಮುಲ್ಪನೆ ಮಲ್ಪರು ನಿಕಲು ದದೀಚಿ ಋಷಿನ ಸಮಾನ ಮೂಲೆ ಮೂಲೆನ ಸವಿಸೋಡಾಪುಂಡು ಅಂಡ ಹಠಯೋಗದ ಪಾತೆರೆಜ್ಜಿ ತಮ್ಮ ಶರೀರವನ್ನು ಬಲಹೀನ ಮಲ್ತೊನ್ನತ್ತು ನಿಕಲು ಯೋಗರ್ದು 21 ಜನ್ಮಗಾದ ಆರೋಗ್ಯವಂತಾಪರು ಐತ ಅಭ್ಯಾಸವನ್ನು ಮುಲ್ಪೊಡ್ದೇ ಮಲ್ಪರು. ಓಂ ಶಾಂತಿ. ಕಾಲೇಜ್ ಹತ್ತಂಡ ವಿಶ್ವವಿದ್ಯಾಲಯದ ಶಿಕ್ಷಕರ ಸಹ ವಿದ್ಯಾರ್ಥಿಗಳ ಕಡೆ ತೂಪೆರು ಗುಲಾಬಿ ಪೂಕುಲು ಒಲ್ಪೊಳ್ಳೆರು ದುಂಬು ಏರು ಕುಳ್ದೆರು ಅಂಚೆನೆ ಇಂದು ಸಹ ಪೂತೋಟವಾದುಂಡು ಆಂಡ ನಂಬರ್ ವಾರಂತೂ ಇತ್ತದೇ ಉಪ್ಪೇರು ಮುಲ್ಪನೆ ಗುಲಾಬಿ ಪೂಕ್ಲೇನು ತೂಪೆ ಬರೀಟೆ ರತ್ನಜ್ಯೋತಿ ಪೂಕ್ಲೇನು ತೂಪೆ ನಲ್ಲ ಕೆಲವರು ಎಕ್ಕದ ಪೂತಲೆ ಕಂತಿನಕ್ಲೇನು ತೂಪೆ ಪೂತೋಟದ ಮಾಲೀಕ ತೂವಡತ್ತೆ ಬತ್ತದು ಈ ಮುಳ್ಳುದ ಕಾಡನ್ನು ಸಮಾಪ್ತಿ ಮಲ್ತದು ಪೂತ ಸಸಿನ ನಾಟಿ ಮಲ್ಪಲೆ ಪಂದು ಆ ಮಾಲೀಕನ ಲೆಪ್ಪೆರು ಎಂಚ ಮುಳ್ಳುರ್ದು ಪೂತ ಸಸ್ಯದ ನಾಟಿ ಆಪನು ಪನ್ಪನೆ ನಿಕಲು ಜೋಕುಲು ಪ್ರಾಕ್ಟಿಕಲ್ಡು ತೂತಾರು. ನಿಕ್ಲೆಡ್ಲ ಕೆಲವರು ಜೋಕ್ಲು ಮಾತ್ರ ಈ ಪಾತ್ರದ ಚಿಂತನೆ ಮಲ್ಪೇರು. ಇಂದು ಸಹ ಜೋಕ್ಲೆ ತೆರಿದು ಆರು ಪೂತೋಟದ ಮಾಲೀಕಲಾದುಲ್ಲೇರು ಅಂಬಿಗಲಾದುಲ್ಲೇರು ಮಾತರನ್ಲ ಲೆತ್ತೊಂದು ಪೋಪೇರು ಪೂಕ್ಲೆಂತೂಲೆ ತೂದು ಬಾಬಾ ಖುಷಿ ಪಡಪೇರು. ಎಂಕ್ಲು ಮುಳ್ಳುರ್ದು ಪೂ ಅವಂದುಲ್ಲ ಪಂದು ಪ್ರತಿಯೊರ್ಲ ತೆರಿಯ ನೋಡುವರು ಜ್ಞಾನ ತೂದು ಏತು ಶ್ರೇಷ್ಠವಾದುಂಡು. ಇಂದೆಲ್ಲ ತೆರಿಯವಂಟ್ರೆ ಮಸ್ತ್ ವಿಶಾಲ ಬುದ್ಧಿ ಬೋಡು ಮುಲ್ಪ ಉಪ್ಪುನನೆ ಕಲಿಯುಗಿ ನರಕವಾಸಿಲು ನಿಕುಲಿತ್ತೆ ಸ್ವರ್ಗವಾಸಿಯಾದುಲ್ಲರು ಸನ್ಯಾಸಿಲು ಗ್ರಾಸ್ತನು ಬುರ್ದು ಪಿದರ್ದು ಪೋಪೇರು ಅನ್ನ ನಿಕುಲು ಪೋಡು ಪಂದಿಜ್ಜಿ ಕೆಲವರನ್ನ ಇಲ್ಲಲು ಓರಿ ಮುಲ್ಲಾದಿತ್ತೆರಡ ನನ್ನೊರಿ ಪೂವಾದುಪ್ಪೇರು. ಬಾಬನೊಟ್ಟಿಗೆ ಕೆಲವರು ಪನ್ಪೇರು ಬಾಬಾ ಜೋಕುಲ್ನ ಮದ್ಮೆ ಮಲ್ಪುನನೆ ಬಾಬಾ ಪನ್ಪೇರು ಭಲೆ ಮಲ್ಪುಲೆ ಇಲ್ಲಲು ಇದಿ ಒಂದು ಸಂಭಾಲನೆ ಮಲ್ಪುಲೆ ಕೇನುವೇರು ಪಂದಿತ್ತಂಡ ಧೈರ್ಯ ಇಜ್ಜಿ ಪಂದಿತ್ತಂಡ ಇಂದೆರ್ದೆ ತೆರಿಯುವುದು ಬರ್ಪುಂಡು ಐನರ್ದವರ ಭಲೆ ಮಲ್ಪುಲೆ ಪಂದು ಬಾಬಾ ಪಂಡದು ಉಡ್ಪೇರು. ಬಾಬಾ ಈರಂತೂ ಎಂಕುಲಂತೂ ರೋಗಿ ಅದುಲ್ಲ ಮಾಮಿ ಮರ್ಮಲ್ ಬರ್ಪಲ್ ಪಂದಿತ್ತಂಡ ಆಕಲ್ನ ಕೈರ್ದು ತಿನ್ನೋಡಾಪುಂಡು ಪಂದು ಕೇನುವೇರು ಐಕ್ ಬಾಬಾ ಪನ್ಪೇರು ಭಲೆ ತಿನ್ಲೆ ಬುರ್ಚಿ ಪನ್ಪೆನೆ ಇಂಚಿನ ಸನ್ನಿವೇಶಲು ಉಪ್ಪುಂಡು ಅಪಗ ತಿನ್ನೋಡಾಪುಂಡು ದೇಪಂಡ ಮೋಹ ಉಪ್ಪುಂಡತ್ತೆ ಇಲ್ಲಗ ಮರ್ಮಲ್ ಬತ್ತಲು ಪಂದಿತ್ತಂಡ ಪಾತೆರಣಕೇನೊಚ್ಚಿ ಎಂಚ ದೇವಿಯೇ ಬತ್ತಿಲೆಕ್ಕಾದು ಬಿಡ್ಪುಂಡು ಆತು ಖುಷಿಯಾದು ಬಿಡ್ಪೇರು. ಇಂದು ತೆರಿವಿನಂಚಿನ ಪಾತೆರಾದುಂಡು ಎಂಗುಲು ಪೂಕುಲು ಅವಡು ಪಂದಿತ್ತಂಡ ಪವಿತ್ರನ ಕೈರ್ದು ತಿನ್ನೋಡಾಪುಂಡು ಐಕಾದು ತಮ್ಮ ಪ್ರಬಂಧ ಮಲ್ತೊನಡಾಪುಂಡು ಇಂದೆಟ್ಟು ಕೇನೊಡೆ ಬಾಬಾ ತೆರಿಪೇರು ನಿಕುಲು ದೇವತೆ ಅಪರು ಐದವರ ಇಂದೆಟ್ಟು ಪತ್ಯ ಉಪ್ಪೋಡು ಏತು ಹೆಚ್ಚ ಪತ್ಯವನ್ನು ದೀಪರೋ ಆತು ನಿಕಲ್ನ ಕಲ್ಯಾಣ ಆಪುಂಡು ಹೆಚ್ಚ ಪತ್ಯನ್ನು ದೀಪುನೆಟ್ಟು ಒಂತೆ ಪರಿಶ್ರಮಲಾಪುಂಡು ಈ ಮಾರ್ಗೊಡು ಪೋಡು ಪಂದಿತ್ತಂಡ ಬಡವಾಪುಂಡು ಐನೆರ್ದವರ ಒನಸುನು ಜೊತೆಟು ದೆತ್ತೊಂದು ಪೋಲೆ ಎಂಚಿನಾಂಡಲ ತೊಂದರೆ ಆಪುಂಡು ಅಂಚಿನ ಸನ್ನಿವೇಶ ಬರ್ಪುಂಡು ಪಂದಿತ್ತಂಡ ಸ್ಟೇಷನರ್ದು ಡಬಲ್ ರೊಟ್ಟಿನು ದೆತ್ತೊಂದು ತಿನ್ಲೆ ಕೇವಲ ಬಾಬನು ನೆನಪು ಮಲ್ಪಲೆ ಇಂದೆಕ್ ಯೋಗ ಬಲ ಪನೋಡಾಪುಂಡು ಇಂದೆಟ್ಟು ಹಠಯೋಗದ ಪಾತೆರೆಜ್ಜಿ ಅತ್ತಂಡ ಶರೀರನು ಬಲಹೀನಾದು ಮಲ್ಪೊಡು ಪಂದೆಜ್ಜಿ ದದೀಚಿ ಋಷಿನ ತರಹ ಮೂಲೆ ಮೂಲೆನು ಯಜ್ಞ ಸೇವೆಡು ಕೊರಡಾಪುಂಡು ಅಂಡ ಇಂದೆಟ್ಟು ಹಠಯೋಗದ ಪಾತೆರೆಜ್ಜಿ ಇಂದು ಮಾತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು ಶರೀರನಂತೂ ಸ್ವಸ್ಥವಾದು ದೀವರಡಾಪುಂಡು ಯೋಗ ಬಲರ್ದು 21 ಜನ್ಮಗಾದು ಸ್ವಸ್ಥ ಪಂಡ ಆರೋಗ್ಯವಂತಾದು ಪೊಡಾಪುಂಡು ಈ ಅಭ್ಯಾಸನು ಮುಲ್ಪೊಡ್ದೆ ಮಲ್ಪೊಡಾಪುಂಡು. ಬಾಬಾ ತಿರುಪೇರು ಇಂದೆಟ್ಟು ಕೀನುನ ಅವಶ್ಯಕತೆ ಇಜ್ಜಿ ಅಂಚಿನ ಮಲ್ಲ ಪಾತೆರದವು ಐಟು ತಬ್ಬಿ ಬಾಪಿರ ಪಂದಿತ್ತಂಡ ಕೇನೊಲಿ ಎಲ್ಲೆಲ್ಲಿಯ ಪಾತೆರನು ಬಾಬನೊಟ್ಟಿಗೆ ಕೇನೆಟ್ಟು ಏತು ಸಮಯ ಪೋಪುಂಡು ಹಿರಿಯ ವ್ಯಕ್ತಿಲು ಮಸ್ತ್ ಕಡಿಮೆ ಪಾತೆರುವೆರು ಶಿವಬಾಬಾಗ ಸದ್ಗತಿ ದಾತ ಪಂದಲ ಪನೋಡಾಪುಂಡು ರಾವಣಗ ಸದ್ಗತಿ ದಾತ ಪಂದ ಪನ್ಪುಜೇರು ಒಂಜಿ ವೇಳೆ ಸದ್ಗತಿ ದಾತ ಆದಿತ್ತೆರಡ ఆయన ದಯಗ ಪೊತ್ತವೆರು ರಾವಣಿ ಪ್ರಸಿದ್ಧ ಆದುಲ್ಲೆ ಪಂದು ಜೋಕುಲು ತೆರಿವೆರು ಭಳೆ ರಾವಣಡ ಹೆಚ್ಚು ಶಕ್ತಿ ಉಂಡು ಅಂಡ ಸತ್ರು ಅತ್ತೆ ಅರ್ಧ ಕಲ್ಪ ರಾವಣನ ರಾಜ್ಯ ನಡಪುಂಡು ಅಂಡ ఆయన ಮಹಿಮೆನು ಎಪಾಂಡಲ ಕೇಂದರ ಮಹಿಮೆದಾಲ ಇಜ್ಜಿ ಪಂಚ ವಿಕಾರುಲೆಗ್ ರಾವಣೆ ಪಂದು ಪನೋಡಾಪುಂಡು ಸಾಧು ಸಂತೆರು ಪವಿತ್ರ ಆಪೇರು ಪಂದಿತ್ತಂಡ ಆಕಲೆಗ್ ಮಹಿಮೆ ಮಲ್ಪೆರತ್ತೆ ಈ ಸಮಯದ ಮನುಷ್ಯರಂತೂ ಮಾತೆಲ್ಲ ಪತಿತಾದುಲ್ಲೇರು ಭಲೆ ಎರಾಂಡಲ ಬರಡು ತೆರಿಯೋನ್ಲೆ ಹಿರಿಯ ವ್ಯಕ್ತಿ ಬರ್ಪೇರು ಪಂದಿತ್ತಂಡ ಎಂಕುಲು ಬಾಬನೊಟ್ಟಿಗೆ ಸಂಭಾಷಣೆ ಮಲ್ಪೊಡು ಪಂದು ಪನ್ಪೇರು ಅಪಗ ಬಾಬಾ ಅಕಲ್ನೊಟ್ಟಿಗೆ ಎಂಚಿನ ಕೇನುವೇರು ಇಂದೇನೆ ಕೇನುವೇರು ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ ಪಂದು ಎಪಾಂಡಲ ಕೇಂದರ ಮನುಷ್ಯರು ಬೊಕ್ಕ ದೇವತೆಗಳು ಪನ್ಪುನೆ ಎಪಾಂಡಲ ಕೇಂದರ ಈ ಸಮಯದ ರಾಜ್ಯ ಮನುಷ್ಯರನೋ ಅತ್ತು ದೇವತೆಯಲ್ನೋ
ಮನುಷ್ಯರು ಏರು ದೇವತೆಲು ಏರು ದೇವತೆಲು ವಾ ರಾಜ್ಯೊಡಿತ್ತೇರು ದೇವತೆಲಂತೂ ಸತ್ಯಯುಗೊಟ್ಟುಪ್ಪೇರು ಯಥಾ ರಾಜ ರಾಣಿ ತಥಾ ಪ್ರಜಾ ನಿಕುಲು ಇಂದೇನು ಪ್ರಶ್ನೆ ಮಲ್ಪೊಲಿ ಇಂದು ಹೊಸ ಸೃಷ್ಟಿಯೇ ಅತ್ತು ಪರತೆ ಸತ್ಯಯುಗೊಟ್ಟು ಏರ್ನ ರಾಜ್ಯ ಎತ್ತನು ಇತ್ತೆ ಏರ್ನ ರಾಜ್ಯ ಉಂಡು ಚಿತ್ರಳಂತೂ ನಿಕುಲ್ನ ದುಂಬುಂಡು ಭಕ್ತಿ ಪಂಡದಾದ ಜ್ಞಾನ ಪಂಡದಾದ ಇಂದೇನು ಬಾಬನೇ ಕುಳಿದು ತೆರಿಪವೇರು ಬಾಬಾ ಎಂಕ್ಲಿಗೆ ಧಾರಣೆ ಅಪುಜಿ ಪಂದು ವಾ ಜೋಕುಲು ಪನ್ಪೆರೋ ಅಕ್ಲಿಗೆ ಬಾಬಾ ತೆರಿಪೇರು ಅರೆ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪನೋ ಸಹಜತೆ ಬಾಬಾನೇ ತೆರಿಪೇರು ಜೋಕ್ಲು ಏನಾನು ನೆನಪು ಮಲ್ತರಡ ನಿಕ್ಲಿಗೆ ಆಸ್ತಿ ತಿಕ್ಕೊಂಡು ಭಾರತೋಡು ಶಿವ ಜಯಂತಿನ ಆಚರಣೆ ಮಲ್ಪೇರು ಆಂಡ ಅಕ್ಲು ಭಾರತೋಡು ಏಪ ಬತ್ತದು ಸ್ವರ್ಗನು ಸ್ಥಾಪನೆ ಮಲ್ತೇರು ಭಾರತ ಸ್ವರ್ಗವಾದಿತ್ತನ್ನು ಪನ್ಪುನೆನೆ ತೆರಿ ಹೊಂದಿಜೇರು ಮರೆತು ಪೋತೇರು ಎಂಕುಲು ಸ್ವರ್ಗದ ಮಾಲೀಕ ಆದುಲ್ಲ ಪನ್ಪುನೆನು ಎಂಕುಲು ತೆರಿ ಹೊಂದಿಜ್ಜಾರು ಇತ್ತೆ ಬಾಬಾದ ಮೂಲಕ ಕೂಡ ದೇವತೆ ಒಂದುಲ್ಲ ಪಂದು ಪನ್ಲೆ ತೆರಿಪವನಾರು ಯಾನ್ ಆದುಲ್ಲೆ ಸೆಕೆಂಡದ ಜೀವನುಕ್ತಿ ಒಂದು ಗಾಯನ ಉಂಡಾಂಡ ಹಿಂದೆತ ಆರ್ತನು ತೆರಿ ಹೊಂಜೇರು ಸೆಕೆಂಡ್ ನಿಕುಲು ಸ್ವರ್ಗದ ಪರಿಕುಲ ಆದುಲ್ಲರತ್ತೆ ಇಂದಕ್ಕೆ ಇಂದ್ರ ಸಭೆ ಪಂದು ಪನ್ಪೇರು ಇಂದಕ್ಕೆ ಅಕುಲು ಮೂಲೆ ಇಂದಕ್ಕೆ ಅಕುಲು ಬರ್ಸ ಬರ್ಪವನಕುಲು ಪಂದು ಬರ್ಸ ಬರ್ಪವನಾರು ಇಂದ್ರೆ ಪಂದು ತೆರಿವೇರು ಬರ್ಸ ಬರ್ಪವನವು ಒವ್ವೇ ಸಭೆ ಉಪ್ಪುಂಡೆ ಈ ರೀತಿ ಇಂದ್ರ ಸಭೆ ಎಂಚೆಂಚಿನೋ ಪನ್ಪೇರು ಇನಿ ಕೂಡ ಈ ಪುರುಷಾರ್ಥ ಮಲ್ತೊಂದುಲ್ಲರು ಇಂದು ವಿದ್ಯಾರ್ಥಿ ಕಾನೂನುದ ವಿದ್ಯೆನು ಓದುವೆರಿಂದಿತ್ತಂಡ ಇಂಕುಲು ಎಲ್ಲ ಬ್ಯಾರಿಸ್ಟರ್ ಆಪ ಪಂದು ತೆರಿವೇರು ನಿಕುಲು ಇನಿ ಓದುವರು ಎಲ್ಲೆ ಶರೀರನು ಬುರ್ದುಪೋದು ರಾಜಧಾನಿಡು ಜನ್ಮವನ್ನು ಪಡೆಪರು ನಿಕುಲು ಭವಿಷ್ಯಗಾದು ಪ್ರಾಲಬ್ಧವನ್ನು ಪಡೆಪರು ಮುಲ್ಪೊರ್ದು ಓದುದು ಪೋಪ ಪಂದಿತ್ತಂಡ ಕೂಡ ಎಂಕಲ್ನ ಜನ್ಮ ಸತ್ಯ ಗೊಟ್ಟಾಪುಂಡು ಎಂಕಲ್ನ ಲಕ್ಷಣೆ ಆದುಂಡು ರಾಜಕುಮಾರಿ ಆಪನವು ಇಂದು ರಾಜಯೋಗತ್ತೆ ಬಾಬಾ ಎಂಕಲ್ನ ಬುದ್ಧಿ ಕೆಲಸ ಮಲ್ಪುಜಿ ಪಂದು ಕೆಲವರು ಪನ್ಪೇರು ನಿಕಲ್ನ ಅದೃಷ್ಟನೆ ಇಂಚ ಉಂಡು ಡ್ರಾಮುಡು ಪಾತ್ರನೆ ಇಂಚ ಉಂಡು ಐನು ಬಾಬಾ ಬದಲಾವಣೆ ಮಲ್ಪರೆ ಇಂಚ ಸಾಧ್ಯ ಸ್ವರ್ಗದ ಮಾಲೀಕಾಯರ ಮಾತೆರ್ಲ ಹಕ್ಕುದಾರರಾದುಲ್ಲಿರಂಡ ನಂಬರ್ ವಾರ ಅಂತ ಉಪ್ಪಿರತ್ತೆ ಮಾತೆರ್ಲ ರಾಜರಾದು ಬುಡ್ಪುಜೇರು ಈಶ್ವರ್ಯ ಶಕ್ತಿ ಇತ್ತಂಡ ಮಾತೆರ್ಲ ರಾಜರಾದು ಮಲ್ತು ಬುಡಾಡು ಬಂದು ಕೆಲವರು ಪನ್ಪೇರು ಕೂಡ ಪ್ರಜೆಕುಲ ಒಲ್ಪೊರ್ದು ಬರ್ಪೇರು ಇಂದು ತಿಳುವಳಿಕೆದ ಪಾತೆರತ್ತೆ ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತಂಡು ಇತ್ಯಂತು ಕೇವಲ ನಾಮ ಮಾತ್ರ ಮಹಾರಾಜ ಮಹಾರಾಣಿಯರುಳ್ಳೇರು ಬಿರುದುಲ್ಲ ಸಹ ಕೊರ್ದು ಉಡ್ಪೇರು ಒಂಜಿ 2 ಲಕ್ಷಲು ಕೊರಿ 2 ಯಾವು ರಾಜ ರಾಣಿಯರನ್ನ ಬಿರುದು ತಿಕ್ಕೊಂಡು ಕೂಡ ಆಕಲ್ನ ಚಲನೆಲ್ಲ ಸಹ ಈ ರೀತಿ ದೀವನೋಡು ಎಂಕುಲು ಶ್ರೀಮತದ ಅನುಸಾರ ಎಂಕಲ್ನ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದು ನಿಕುಲು ಜೋಕುಲು ತೆರಿ ಬಂದರು ಅವಲ ಅಂತೂ ಮಾತೆರ್ಲ ಪೊರ್ಲಾದ ಉಪ್ಪೇರು ಈ ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತನತ್ತೆ ಶಾಸ್ತ್ರೋಡು ಕಲ್ಪದ ಆಯಸ್ಸನ್ನು ಮಸ್ತ್ ದೀರ್ಘವಾದ ಬರೆದುಪ್ಪು ನೆರೆದವರ ಮನುಷ್ಯರು ಮರೆತು ಪೋತೇರು ನಿಕುಲಿತ್ತೆ ಶಾಮರದ್ದು ಸುಂದರ ರಾಪನಂಚಿನ ಪುರುಷಾರ್ಥ ಮಲ್ತೊಂದುಲ್ಲರು ದೇವತೆಲು ಕಪ್ಪಾಪೆರೆ ಕೃಷ್ಣನ ಕಪ್ಪು ರಾಧೆನು ಬೊಲ್ದಾದು ತೊಜಿಪವೇರು ಸುಂದರಾದಿ ಇತ್ತೆರಡ ಈ 2 ಜನಲ ಸುಂದರಾದು ಉಪ್ಪಿರತ್ತೆ ಕೂಡ ಕಾಮಚಿತೆಯನ್ನು ಏರ್ದು ಕಪ್ಪಾದು ಬುಡ್ಪೇರು ಅಕಲು ಸ್ವರ್ಣಿಮ ಪ್ರಪಂಚದ ಮಾಲೀಕ ಆದುಲ್ಲೇರು ಇಂದು ಪಚಿತ ಪ್ರಪಂಚವಾದುಂಡು ನಿಕುಲು ಜೋಕ್ಲಿಗು ಸುರುಕಾದ ಆಂತರ್ಯಡು ಮಸ್ತ್ ಖುಷಿ ಉಪ್ಪುಂಡು ಬೊಕ್ಕ ದೈವಿ ಗುಣಕುಲಿನ ಧಾರಣೆ ಮಲ್ಪೊಡಾಪುಂಡು ಬಾಬಾ ಬೀಡಿ ಒಯ್ಪುನ ಚಟ ಬುರ್ದು ಪೋಪುಜಿ ಪಂದು ಕೆಲವರು ಬಾಬಾಗ ಪನ್ಪೇರು ಐಕೆ ಬಾಬಾ ಪನ್ಪೇರು ಎಡ್ಡೆ ಒಯ್ಪುಲೆ ಕೇವನವರು ಪಂದಿತ್ತನ ನನ್ನದಾದ ಪನ್ಪುನಿ ಬ್ರತದ ಅನುಸಾರ ನಡ ಪಂದಿತ್ತನ ತೀರ್ಥ ಬೂರ್ವರು ನಿಕಲೆಗ್ ತಿಳುವಳಿಕೆ ಉಜ್ಜೆ ಎಂಕುಲು ದೇವತೆ ಯಾವಂದುಲ್ಲ ಪಂದಿತ್ತಂಡ ಎಂಕಲ್ನ ಚಲನೆ ಒಲನೆ ಆಹಾರ ಪಾನೀಯಲು ಎಂಚೊಪ್ಪೊಡು ಪನ್ಪನ ತಿಳುವಳಿಕೆ ನಿಕಲೆಗ್ ಪೋಡು ಎಂಕುಲು ಲಕ್ಷ್ಮಿನು ನಾರಾಯಣನು ಒರಿಷ ಪಂದು ಮಾತೆರ್ಲ ಪನ್ಪೇರು ಎಡ್ಡೆವು ನಿಕ್ಲೆನ್ ತೂವನ್ಲೆ ಈ ರೀತಿದ ಗುಣಕುಲುಂಡೆ ಎಂಕುಲು ಬೀಡಿ ಒಯ್ಪ ಪಂದಿತ್ತನ ಕೂಡ ನಾರಾಯಣರ ಇಂಚ ಸಾಧ್ಯ ನಾರಾಯಣನ ಕಥೆಲ್ಲ ಉಂಡತ್ತೆ ನಾರದೆ ಪಂಡ ಕೇವಲ ಒರಿಯತ್ತು ಮಾತ ಮನುಷ್ಯರು ಭಕ್ತ ಆದುಲ್ಲೇರು ಬಾಬಾ ತೆರಿಪೇರು ದೇವತೆ ಆಪುನಂಚಿನ ಜೋಕುಲೆ ಅಂತರ್ಮುಖಿಯಾದ ನಿಕುಲನೊಟ್ಟಿಗೆ ನಿಕುಲು ಪಾತಿರೊನ್ಲೆ ಏಪ ಎಂಕುಲು ದೇವತೆ ಆಪ ಪಂದಿತ್ತಂಡ ಎಂಕುಲ ಚಲನೆ ಎಂಚೊಪ್ಪುಡು ಎಂಕುಲು ದೇವತೆ ಆದುಲ್ಲ ಐರ್ದವರ ಮದ್ಯಪಾನ ಮಲ್ಪೆರೆ ಸಾಧ್ಯಜ್ಜಿ ಬೀಡಿಸೆ ಒಯ್ಪೆರೆ ಸಾಧ್ಯಜ್ಜಿ ವಿಕಾರುಡು ಪೋಪುಲೆಕೆಜ್ಜಿ ಪತಿತೆರ್ನ ಕೈರ್ದು ತೈರ ಮಲ್ಪನೆನು ಸ್ವೀಕಾರ ಮಲ್ಪೆರೆ ಸಾಧ್ಯಜ್ಜಿ ಇಂದು ಸ್ಥಿತಿ ತಮಿತ್ ಪ್ರಭಾವ ಬುರುಂಡು ಈ ಪಾತಿರನು ಬಾಬನೇ ತೆರಿಪವೇರು ನಾಟಕದ ರಹಸ್ಯನು ಸಹ ಏರ್ಲ ತಿರಿ ಹೊಂದಿಜಿರು ಇನ್ನು ನಾಟಕವಾದುಂಡು ಮಾತೆರ್ಲ ಪಾತ್ರಧಾರಿಯಾದುಲ್ಲೇರು ಎಂಕುಲು ಆತ್ಮಲು ಮಿತ್ತಿರ್ದು ಬರ್ಪ ಪಾತ್ರನಂತೂ ಇಡೀ ಪ್ರಪಂಚದ ಪಾತ್ರಧಾರಿ ಮಾತೆರ್ಲ ಅಭಿನಯ ಮಲ್ಪೊಡಾಪುಂಡು ಮಾತೆರ್ನಲ್ಲ ತಮ್ಮ ತಮ್ಮ ಪಾತ್ರ ಉಂಡು ಏತ್ ಜನ ಪಾತ್ರನ ಅಭಿನಯ ಮಲ್ಪೆರೋ ಪಂಡ ಪಾತ್ರಧಾರಿಯಾದುಲ್ಲೇರೋ ಎಂಚ ಪಾತ್ರನ ಅಭಿನಯ ಮಲ್ಪೇರು ಇಂದು ವಿವಿಧ ಕರ್ಮದ ವೃಕ್ಷವಾದುಂಡು ಒಂಜಿ ಕುಕ್ಕುದ ವೃಕ್ಷಗೂ ವಿಭಿನ್ನ ವೃಕ್ಷ ಪಂದು ಪನ್ಪುಜೇರು
ಅವು ಕುಕ್ಕುದ ಪರ್ದನೆ ಕೊರ್ಪುಂಡು. ಇದು ವಿಭಿನ್ನ ವೃಕ್ಷವಾದುಂಡು ಆಂಡ ಇಂದೆತ ಪುದರಾದುಂಡು ವಿಭಿನ್ನ ಧರ್ಮದ ವೃಕ್ಷ. ಬೀಜ ಒರಿಯೆ ಆದುಲ್ಲೆರು ಮನುಷ್ಯರನ ವೈವಿಧ್ಯತೆ ತೂಲೆ ಎತೊಂಜುಂಡು ಒರಿ ಒರಿ ಒಂಜೊಂಜಿ ತರ ಉಲ್ಲೆರು ಇಂದು ಮಾತೆಲ್ಲ ಬಾಬನೆ ಕುಳಿದು ತೆರಿಪವೆರು. ಮನುಷ್ಯರಿಗೆ ದಾದಲ ತೆರಿದಿಜಿ ಮನುಷ್ಯರನ್ನು ಬಾಬನೆ ಪಾರಸ ಬುದ್ಧಿಯಾದ ಮಲ್ಪೇರು. ಜೋಕ್ಲೆಗ್ ತೆರಿದನು ಈ ಪರತ್ ಪ್ರಪಂಚಡು ನಲ್ಲ ಒಂತೆ ದಿನಕುಲು ಮಾತ್ರನೇ ಒರಿದನು ಕಲ್ಪದ ಪಿರೋದ ಲೆಕ್ಕನೆ ಸಸಿ ನಾಟಿ ಅವನುಂಡು. ಎಡ್ಡೆ ಪ್ರಜೆಕುಲು ಸಾಧಾರಣ ಪ್ರಜೆಕುಲ ನಾಟಿಯಾಪನು ಮುಲ್ಪನೆ ರಾಜಧಾನಿ ಸ್ಥಾಪನೆಯಾವನುಂಡು. ಜೋಕುಲು ಪ್ರತಿಯೊಂಜಿ ಪಾತೆರಡು ಬುದ್ಧಿನ ಉಪಯೋಗ ಮಲ್ಪೋಡಾಪುಂಡು. ಮುರಳಿ ಕೇಂಡೆರಡ ಕೇಂಡ ಬುಡಿಯೆರಡ ಬುಡಿಯ ಪಂದತ್ತು ಮುಲ್ಪ ಕುಲ್ದಿತ್ತಂಡಲ ಬುದ್ಧಿ ಪಿದೈಗ್ ತಿರುಗೊಂದೊಪ್ಪುನು ಇಂಚಿನಕುಲ ಉಲ್ಲೇರು. ಕೆಲವರು ಎದುರುಡು ಮುರಳಿನ ಕೇನೊಂದು ಮಸ್ತ್ ಗದ್ಗದಿ ಆದುಪ್ಪೇರು. ಮುರಳಿಗಾದು ಬಲಿಪೇರು ಭಗವಂತನೇ ಓದವೆರು ಪಂದಿತ್ತಂಡ ಇಂಚಿನ ವಿದ್ಯೆಯನ್ನು ಬುಡ್ಪುನನೆ. ಅಂಚಿನ ಸನ್ನಿವೇಶಡು ಕ್ಯಾಸೆಟ್ಡು ಮಸ್ತ್ ಎಡ್ಡೆ ರೆಕಾರ್ಡ್ ಆಪುಂಡು. ಐದು ದಾದಾಂಡಲ ಕೇನೋಡು ಸಾಹುಕಾರರು ಖರೀದು ಮಲ್ಪೇರು ಪಂದಿತ್ತಂಡ ಐದು ಬಡವರ ಸಹ ಕೇನೇರು. ಇನ್ನೆರಡು ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಬಡ ಜೋಕುಲೆ ತಮ್ಮ ಭಾಗ್ಯನು ಮಸ್ತ್ ಎಡ್ಡೆ ರೂಪಿಸವೇರು. ಬಾಬಾ ಜೋಕುಲೆಗಾದ ಇಲ್ಲನ್ನು ಕಟ್ಟವೇರು. ಬಡವೇರು 2 ರೂಪಾಯಿನ ಅಂಡಲ ಬಾಬಾಗ ಕಡಪುಡುವೆರು. ಬಾಬಾ ಇನ್ನೆರ್ದು ಒಂಜಿ ಇಟ್ಟಿಗೆನ ಅಂಡಲ ಬಾಬನ ಇಲ್ಲಗ ಉಪಯೋಗ ಮಲ್ತೊನ್ಲೆ ಈ 1 ರೂಪಾಯಿನ ಯಜ್ಞಡು ಪಾಡ್ಲೆ ಪಂದು ಪನ್ಪೇರು. ನಲ್ಲ ಕೆಲವರಂತೂ ಹುಂಡಿನ ಜಿಂಜವನಕುಲ್ಲ ಉಪ್ಪೇರತ್ತೆ. ಮನುಷ್ಯರು ಆಸ್ಪತ್ರೆನ ಕಟ್ಟುವೆರು ಪಂದಿತ್ತಂಡ ಏತೊಂಜಿ ಖರ್ಚಾಪುಂಡು. ಸಾಹುಕಾರ್ಯರು ಸರ್ಕಾರಗೂ ಮಸ್ತ್ ಸಹಯೋಗ ಕೊರ್ಪೇರು. ಐಕ್ ಪ್ರತಿಯಾದ ಎಂಚಿನ ತಿಕ್ಕುಂಡು ಅಲ್ಪ ಕಾಲದ ಸುಖ. ಮುಲ್ಪನಿಕುಲು ಎಂಚಿನ ಮಾತೇನು ಮಲ್ಪರೋ ಐಕ್ ಪ್ರತಿಯಾದ 21 ಜನ್ಮಗಾದು ತಿಕ್ಕುಂಡತ್ತೆ. ಈ ಬ್ರಹ್ಮಲ ಮಾತೆಲ್ಲ ಅರ್ಪಣೆ ಮಲ್ತೇರು. ವಿಶ್ವದ ಸುರುಸುರುತ ಮಾಲಿಕಾಯರು 21 ಜನ್ಮಗಾದ ಇಂಚಿನ ವ್ಯಾಪಾರನು ಏರುತ್ತಾನೆ ಮಲ್ಪುಜೇರು. ಐನೆರ್ದವರೆನ್ನೇ ಬಾಬಾಗ ಭೋಲಾನಾಥ ಪಂದು ಪನ್ಪೆರತ್ತೆ. ಇಂದು ಇತ್ತೆದೆ ಪಾತೆರಾದುಂಡು ಬಾಬಾ ಏತು ಭೋಲಾ ಭಂಡಾರಿ ಆದುರ್ಲೇರು. ಏತು ಪ್ರಾಪ್ತಿ ಮಲ್ತೊನೊಡೋ ಆತ ಇತ್ತೇನೆ ಮಲ್ತೊನ್ಲೆ ಪಂದು ಪನ್ಪೇರು. ಏತೊಂಜಿ ಜನ ಬಡ ಜೋಕುಲುಲ್ಲೇರು. ಕೆಲವರು ಕುಂಟುನು ಪೊಳ್ಳುದು ಬಂಜಿ ಜಿಂಜವೇರು. ಬಾಬಾ ಗೊತ್ತುಂಡು ಇಂಚಿಂಚಿನಕುಲು ಮಸ್ತ್ ಶ್ರೇಷ್ಠ ಪದವಿನೇ ಪಡೆಪೇರು. ಸುಧಾಮನ ಉದಾಹರಣೆ ಉಂಡತ್ತೆ. ಒಂಜಿ ಪುಂಡಿ ಬಜಿಲ್ಗ್ ಬದಲ್ 21 ಜನ್ಮಗಾದು ಮಹಲ್ ತಿಕ್ಕುಂಡು. ಇಂದು ಮಾತ ಪಾತೆರೊಂಡು ನಿಕುಲು ನಂಬರ್ವಾರು ಪುರುಷಾರ್ಥದನುಸಾರ ತೆರಿಯೊಂದರು. ಬಾಬಾ ತೆರಿಪೇರು ಯಾನು ಭೋಲನಾಥಲಾದುಲ್ಲೆ ಈ ದಾದಲ ಭೋಲನಾಥತ್ ಬೇರ್ಲ ಪಂಡ ಬ್ರಹ್ಮ ಬಲ ಪನ್ಪೇರು. ಶಿವ ಬಾಬಾ ಭೋಲನಾಥ ಆದುಲ್ಲೇರು. ಐನೆರ್ದವರ ಅರೆಗ್ ಸೌದಾಗಾರ ರತ್ನಾಗಾರ ಜಾದೂಗಾರ ಪಂದು ಪನೊಡಾಪುಂಡು. ನಿಕುಲು ವಿಶ್ವದ ಮಾಲಿಕ ಆದುಲ್ಲಾರು. ಮುಲ್ಪ ಭಾರತನೆ ಕಂಗಾಲಾದುಂಡು. ಪ್ರಜೆಕುಲು ಸಾಹುಕಾರ ಆದುಲ್ಲೇರು. ಸರ್ಕಾರಲ ದೀನಾದು ಬುರ್ತುಂಡು. ನಿಕುಲು ತೆರಿದುಂಡು ಭಾರತ ಒಂಜಾನೊಂಜಿ ಕಾಲೋಡು ಏತು ಶ್ರೇಷ್ಠವಾದಿತ್ತುಂಡು ಸ್ವರ್ಗವಾದಿತ್ತುಂಡು. ಐತ ಸಾಕ್ಷ್ಯಾಧಾರಲ್ಲ ಉಂಡು. ಸೋಮನಾಥ ಮಂದಿರ ಏತೊಂಜಿ ವಜ್ರ ರತ್ನೊಡ್ದು ಶೃಂಗಾರಿತವಾದಿತ್ತುಂಡು. ಐನು ಒಂಟೆದ ಮಿತ್ತು ಜಿಂಜವೊಂದು ದೇತೊಂದು ಪೋಯರು. ಜೋಕುಲು ತಿರಿಯೊಂದೆರು. ಇತ್ತೆ ಪ್ರಪಂಚ ಅವಶ್ಯವಾದ ಬದಲಾಯರುಂಡು. ಐಕಾದ ನಿಕುಲು ತಯಾರಿ ಮಲ್ತೊಂದುಲ್ಲಾರು. ಏರು ಮಲ್ಪೆರು ಆಕುಲು ಪಡೆಪೇರು. ಮಾಯದ ಹೋರಾಟ ಮಸ್ತ್ ಆದುಪ್ಪುಂಡು. ನಿಕುಲು ಈಶ್ವರನ ಶಿಷ್ಯ ಆದುಲ್ಲಾರು. ಒರಿನ ಮಾತೆಲ್ಲ ರಾವಣನ ಶಿಷ್ಯ ಆದುಲ್ಲೇರು. ಶಿವಬಾಬಾ ನಿಕುಲಿಗೆ ಆಸ್ತಿನ ಕೊರ್ಪೇರು. ಬಾಬನ ವಿನಃ ಬೇತೆ ಹೂವೆ ಪಾತೆರ ನಿಕುಲ ಬುದ್ಧಿಡು ಬರ್ರೆಬಲ್ಲಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲೆಗ್ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಅಂಚನೆ ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಅಂಚನೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಂತರ್ಮುಖಿಯಾದ ನಿಕುಲೊಟ್ಟಿಗೆ ನಿಕುಲು ಪಾತೆರೊನ್ಲೆ ಎಂಕುಲು ದೇವತೆ ಆದುಲ್ಲ. ಐದವರ ಎಂಕುಲ್ನ ಚಲನೆ ಎಂಚೊಂಡು ಅಶುದ್ಧ ಆಹಾರ ಪಾನೀಯರಂತೂ ಇಜ್ಜೆ. 2 ತಮ್ಮ ಭವಿಷ್ಯ 21 ಜನ್ಮಗಾದು ಶ್ರೇಷ್ಠ ಮಲ್ತೊನಡು ಪಂದಿತ್ತನ ಸುಧಾಮನ ತರಹ ಇಂಚಿನ ಮಾತ ಉಂಡೋ ಐನು ಭೋಲನಾಥ ಬಾಬಾಗ ಅರ್ಪಣೆ ಮಲ್ಪುಲೆ. ವಿದ್ಯಾಭ್ಯಾಸಗಾದು ಹೂವೆ ನೆಪ ಪನ್ರೆಬಲ್ಲಿ. ವರದನ ಆದಿಬೊಕ್ಕ ಅನಾದಿ ಸ್ವರೂಪದ ಸ್ಮೃತಿತ ಮುಖಾಂತರ ತಮ್ಮ ಮೂಲ ಸ್ವಧರ್ಮನು ತಮ್ಮ ಸ್ವಂತಾದ ಮಲ್ಪುನಂಚಿನ ಪವಿತ್ರ ಬೊಕ್ಕ ಯೋಗಿ ಭವ. ಬ್ರಾಹ್ಮಣರ್ನ ಮೂಲ ಸ್ವಧರ್ಮ ಪವಿತ್ರತೆಯಾದುಂಡು. ಅಪವಿತ್ರತೆಯ ಪರಧರ್ಮವಾದುಂಡು. ಪವಿತ್ರತೆನು ತಮ್ಮ ಸ್ವಂತಾದ ಮಲ್ತೊಂಡ್ರೆ ಮನುಷ್ಯರು ಮಸ್ತ್ ಕಷ್ಟ ಪಂದು ತೆರಿವೆರೋ ಅವು ನಿಕುಲು ಜೋಕುಲೆಗ್ ಮಸ್ತ್ ಸಹಜವಾದುಂಡು. ದೇಪಂಡ ಸ್ಮೃತಿ ಬತ್ತುಂಡು ಎಂಕುಲ ವಾಸ್ತವಿಕ ಆತ್ಮ ಸ್ವರೂಪ ಸದಾ ಪವಿತ್ರವಾದುಂಡು. ಅನಾದಿ ಸ್ವರೂಪ ಪವಿತ್ರ ಆತ್ಮ ಆದುಂಡು. ಬೊಕ್ಕ ಆದಿ ಸ್ವರೂಪ ಪವಿತ್ರ ದೇವತೆ ಆದುಂಡು. ಇತ್ಯದ ಅಂತಿಮ ಜನ್ಮ ಸಹ ಪವಿತ್ರ ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವವಾದುಂಡು. ಏರು ಪವಿತ್ರವಾದುಲ್ಲೇರು ಆಕುಲೆ ಯೋಗಿ ಆದುಲ್ಲೇರು. ಸ್ಲೋಗನ್ ಸಹಜ ಯೋಗಿ ಪಂದ್ ಪನ್ಲೆ ಬೇಜವಾಬ್ದಾರಿತನನು ಕನವಚ್ಚಿ ಶಕ್ತಿ ರೂಪಾವಲೆ.
ಅವ್ಯಕ್ತ ಸೂಚನೆలు ಆತ್ಮಿಕ ಸ್ಥಿತಿ ಅಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ ಪನೋಡಾಪುಂಡು ಅಂತರ್ಮುಖಿ ಸದಸುಖಿ ಅಕಲೆಗ್ ಪಿದೈದ ಓವಿ ಆಕರ್ಷಿತ ಆದ ಮಲ್ಪುಜಿ ಪಂದು ಮನಮತ ಪರಮತ ಆಕರ್ಷಣೆ ಮಲ್ಪುಜಿ ಅಂತರ್ಮುಖಿ ಸದಾ ಸುಖಿಯಾದ ಪುನಕಲು ಸುಖದಾತನ ಜೋಕುಲು ಮಾಸ್ಟರ್ ಸುಖದಾತ ಆದುಪ್ಪೇರು ಬಾಹರ್ಮುಖ ತೆರೆದು ಮುಕ್ತ ಆದುಪ್ಪೇರು ಅಚ್ಚ ಓಂ ಶಾಂತಿ.